ನಾಯ್ದ ಬಡಿಗೆ ಅಪ್ಪನ ನಾಯ್ದ. ನಾಯಿಂಡು. ಅರೆ, ಅವು ದಾಲ ಮನ್ಪುಜಿ, ಉಲೈ ಬಲೆತ್ತ. ಬರ, ಬರ, ಬರ. ಲಾಲೆ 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 ಲಾಲನೆ ಲಾಲೆ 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 ಲಾಲನೆ ಲಾಲೆ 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 ಲಾಲೆ. ಅರೆ ಅರೆ. ದಾದ ಮಗ. ಅವರು ಉಪ್ಪಿಯಚ್ಚಿ. ಹೇಗೆ? ಬಾಕಿಲೆ ತಲ್ಪ ಉಬ್ಬಿಲೆತ್ತ. ಬಾಕಿಲ್ದೆ ಪೋಡ. ಏ, ಅರೆ ಅರೆ. ಆಯ್ತಾ ಮಗ. ಅವು ಫ್ರಿಡ್ಜ್. ಫ್ರಿಜ್. ಅಂಚು ಬಿಲೆ. ಲಾಲೆ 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 ಲಾಲೆ. ಎಂಕೆ ಬಾರಿ ಬೋಡಿಗೆ ಆಯ್ನ ಮಗ. ಎಂಕ್ ಎಂಕ್ ಬಣ್ಣಗ ಉಬ್ಬಿಯರ ಜಾಗೆ ಜೊಂಡದ ಬೋಡಿಗೆ ಆಯ್ನತ್ತ. ಅಂಚ ಆ ಬಿಟ್ಟ ಕಂಡಿದ ಆಪಿಗೆ ಉಬ್ಬಿಯವ. ಅಂಚಿಗೆ ಉಬ್ಬಿಯರು. ಅಂಚಿಗೆ ಉಬ್ಬಿಯ ಮಗ. ಅರೆ, ಮುಲ್ಪ ಅಂಚ ಮತ್ತೆ ಉಬ್ಬಿಯರ್ ಇಜ್ಜತ್ತ. ಹೌದಾನೆ ಮಗ? ಮುಲ್ಪ ಅಲ್ಪ ಅಲ್ಪ ಫ್ಲಾಟ್ ಉಂಡು. ಅಂದ ಎಂಕು ಗೊಂತಾಯ್ಜವು. ಎಂಕ್ ಉಲಾಯಿ ಬಣ್ಣಗ ಬಾರಿ ಪೋಡಿಗೆ ಅಣ್ಣ ಮಗ. ಅರೆ, ಅವು ಕುತ್ತ ತುಚ್ಚುಜಿ. ಇಜ್ಜ. ಅವು ಕುತ್ತ ತುಚ್ಚುಜಿ. ಅವು ಅಡ್ಡ ತುಚ್ಚಿಲ್ಲ ಯಾವ ಮಗ ಅವು. ಬಾರಿ ಬೋಡಿಗೆ ಅಣ್ಣ. ಅಲೆ, ವಾ ಜಾತಿದ ನಾಯಿ? ಇಂಚ ಇಂಚ. ವಾ ಜಾತಿದ ನಾಯಿ ಇಂದು? ಬಲ ಈಗ ಪೊದು ಅಲ್ಪೋಲ ಒಂದು ಜಾತಿಗೆ ಏನಿದು ಅತ್ತ ಮಗ. ಅವು ಜರ್ಮನ್ ಶೆಫರ್ಡ್. ಇಂಚ. ಜರ್ಮನ್ ಶೆಫರ್ಡ್. ಊಲಪ್ಪಡ್ ನಾಯಿ ನಾಯಿ ಎತ್ತ. ಎಂಕವೆ ಬಾರಿ ಬೋಡಿಗೆ ಆಯ್ತು ಮಗ. ಅವು ಸತ್ಯ ಬನ್ಪನು. ಅವು ನಾಯಿಗೆ ಬಿಟ್ಟು ನಾಯತ್ತಿ ಒಲ ಪಿಲಿಕೆ ಬಿಟ್ಟು ಅದು ಪೋಡು ದಾಯ್ತ ತಿನ್ಪವ್ರ ಮಗ ಐಕೆ. ಅವು ಮಾಸ ತಿನ್ಪುನ್ ನಾಯಿ. ಇಂಚ. ಮಾಸ ತಿನ್ಪುನ್ ನಾಯಿ. ಅವ್ವೇ ಎನನು ತಿನ್ಪೆ ತಿನ್ಪೆ ಬಂದದ್ದು ಕೊರೆತ್ತನು ಮಗ. ಅಲ್ಲೇನು ಮೂಸುದು ಸೀದಾ ಬೋಡು. ಹೌದಾ ಎತ್ತ? ಐಟು ಮಾಸ ಜೊತೆ ಎಲುವೆ ತಪ್ಪು ಆಯ್ತಲ್ಲ ಆವಡು ಮಗ. ಈ ನಾಯಿ ತುಚ್ಚು ನೋಡತ ಮರಳು ಶುರು ಆಪಣದ ಅವು ಬೋಡಿಗೆ ಇಂಜೆಕ್ಷನ್ ನೋಡತ ಮಗ. ಅರೆ, ಅವು ಪಗಲ್ ಕುತ್ತ ಚುಚ್ಚಿನಂತೆ ಮರಳು ಶುರು ಆಪಿನಿ. ಅತ್ತ ಮಗ, ರಾತ್ರಿ ಅಡ್ಡ ತುಚ್ಚುಲ್ಲ ಮರಳು ಶುರು ಆಪ. ಅಯ್ಯೋ, ಪಾಗಲ್ ಕುತ್ತ ಪಂಡ ಮರಳು ನಾಯಿ. ಅಂಚನ ಮರಳು ನಾಯಿ ತುಚ್ಚಿನತ ಅವೇ ಕೊರೆಪ್ಪುನಗನೆ ಬಾರಿ ಬೋಡಿಗೆ ಆಯ್ನ ಅವು ಕೊರೆಪ್ಪುನ ಅಲ್ಲ ಮರಳು ಶುರು ಆಡಲ್ಲ ಆಕಿ. अरे मुन्नी, कोण तो काय, कोण तो काय उबिनियर. ನೀರು ಉಬ್ಬಿಯರ ಅಜ್ಜ. ಅಂದೆ. ಐಟಾ ಜನ ಬೈದಿನ್ ತೂಲೆ. ಯಾನ ಆಪಿ ಕುಬ್ಬಿನಾನ ಅವು ಗುಂತಿ. Sorry. ಏರ್ ಏರ್ ಮಗ ಒಲ್ತೆ. ಅವು ತಿರ್ತು ಫ್ಲಾಟ್ ಇದಾರ. ಆಹಾ. ಈರು ಉಬ್ಬಿನ ಟಾರ್ನ ಮೋನೆಡ್ ಪೂರ ಆತನ್ ತೂಲೆತ. ಒಲ್ತೆ ನಮ್ಮ ಒಲ್ತೆ. ಆರ್ ನಮ್ಮ ಊರ್ದಾರ. ಯಾನ ಊರ್ದಾಯಿನ ಟ್ಯಾಂಡ್ ಅಜ್ಜ ಇಜ್ಜಿ ನೀರಗೆ ದರ್ತುದೆ ನಮ್ಮಿನ ತಕ್ಕೊರ್ತಿ ಗೊತ್ತಾನತೆ. ಅಂಚಿಲ್ಲ ತಿಂಚಿಲ್ಲ ಆಂಡಿ ಎಂದು. ಅತ್ತಿ ಅಜ್ಜ. ಈರ್ದಾಯ್ ಒಂದೇನು ಕೈಟ್ ಪತ್ತೊಂದರ್. ಒಕ್ಕ. ಅವೇನು ಅಂದರ್ ಪಾಡೋಲೆತ. ಬೆಂದಿರುಗು ಬಾಡೋಲಿ ಮಾರ ಉಲಾಯಿ ಬಾಡೋಲಿ ಒಂದು ಕೋಟಿಗೆ. ಅದೇ ಯಾನ್ ಪನಿ ಅಂದರ್ ಅಂದರ್ ಪಂಡ ಉಲೈ. ಉಳು ಪಾಡೋಲಿಯಾ? ಉಲೈ ಪಾಡೋಲಿ. ಪಾಡೋಲಿಯಾ ಪಾಡೋಲಿಯಾ. ಓ, ನಮ್ಮ ಲೆಕ್ಕ ಅಂತ ಅತ್ತೆಯ ಮುಲ್ಪ ಪೂರ ಅಂಚಿಲ ಆಪುನತ್ತ ತುಕ ಮಗ ಇಂಚು. ಹುಲ್ಲತ್ತ. ಯಾನ್ ಈ ರೈಲ್ ಆಫೀಸ್ ನೀನ್ ಅಮ್ಮೆ ಬರ್ಪುನೆ ಅಂದಿತ್ತೆ ಅತ್ತ. ಅಂದಂದೆ. ಆಫೀಸಿಗೆ ಹೋಗ್ಕೊಂಡು ಈ ಅತ್ತೆಂಗ್ಲೆಲ್ಲ ತೊಂದು ಬರ್ರ. ಅಂದಪ್ಪ. ಆ ಈ ರೈಲ್ ಆಫೀಸ್ ತಲ್ಪ ನಿನ್ನ ಕೇನೋಡು ಕೇನೋಡು ಇತ್ತ ಮಗ ಯಾನು. ದಾದೆ? ದಾಯ್ತ ಮಗ, ಈತ ಮಲ್ಲ ಪೊಣ್ಣು ಮಗಲ್ ಇಂಚಿನ ಬರ ಡಿರೆಸ್ ವರ್ಣ ಅಡ್ಡಾಪುನಂದು. ದಾದಾಪುಣ್ ಉಂದು ಮುಲ್ಪ ಕಾಮನ್. ಎಂಚ? ಉಂದು ಮುಲ್ಪ ಕಾಮನ್. ಮುಲ್ಪ ಉಂದು ಕಾಮನ್. ಅತ್ತೆ ಮಗ, ಎಂಕ್ಲ ಊರುಡು ಕಾಮ. ಉಲೈ ದಿಲ್ಲ ಅಜ್ಜ. ಉಪ್ಪೆರ ರಡ್ಡಿತ್ತಿನ ಮಗ ಕನ ಇದೆ. ಒಂಜಿ ರೈಲ್ ಇಡು ಬನ್ನಾಗ ಕಂಡಿಡೆ ಬಾಡ್ಡೆ ಬಳ್ಳ ತೂವಣೆ ಅಂದಿನೆ. ಅವು ಈ ರೈಲು ಪೋನಾಗತ್ತ ಗಾಲಿಗೆ ಸೀದಾ ಬೋಂಡು ಗಾಲಿ ಬಟ್ಟ ತಲಕ ಓಡೆ ಹೊತ್ತು ಸಂಗತಿ ಹೊತ್ತು. ಈ ಪನಿ ಕೊಯ ಕೊಯ ಚಂಡಿ ಉಂಡ ತಂದು. ಅವೇನ್ ತೆಪ್ಲೆತ? ಏತಕ್ಕೆ? ಅವು ಲ್ಯಾಪ್ಟಾಪ್. ಯಾನು ಲಾಟ್ ಕೊಟ್ಟ ಟೈಕ್ ಬಾಡ್ನ. ಅವು ಲಾಟ್ ಪೊಟ್ಟತ್ತೆ ಲ್ಯಾಪ್ಟಾಪ್ ಐಟ್ ಮಾತ್ರ ಬಲ್ಲಿ. ಅಂಚನ ಅನ್ನು ಲಾಟ್ ಕೊಟ್ಟು ಪಡ. ಆಯ್ತಾಗೆ ದಕ್ಕಳೆ. ಅರೆ. ಅಂಚ ಅಂಚ. ನಿಕ್ಕಲು ಕುಲ್ಲುಲೆ ಯಾನ್ ನಿಕ್ಲೆಗೆ ಒಂತೆ ತಂಡಲ ತಿಂಡಿಲ ಕನಪುಂಡು. ಅಂಚ ಇಂಚ. ತಂಡಲ ತಿಂಡಿಲ ಕನಪುಂಡು. ತಂಡಲ ತಿಂಡಿಲ ಕನಪುಂಡು. ಅಂದ. ತಂಡ ಬಂಡ ದಾದೆ? ಇಂಚ. ತಂಡ ಬಂಡ ದಾದೆ ಅಂದೆ? ನಿಕ್ಕ ಅರ್ಥ ಪೂಜಿಯ. ಈ ನಮ್ಮ ನಮ್ಮ ಊರುಡು ಬೊಂಡಜ್ಜ ಬೊಂಬೈಡು ತಂಡ ಆಸೆ ಗೊತ್ತು ನರಮಣಿ ದಂಡ. ಹೂ ಮರ ದುಬುಲಿ ಪುಡ ನಮಗ ನಮಗ ಓ ನಮಗ ಓ ಓ ದಾದೆ? ದುಬುಲಿ ಪುಂಡು ದುಬುಲಿ ಪುಂಡು. ಅರೆ, ಅವು ಪಪ್ಪ ದುಪ್ಪು. ಪಪ್ಪ ಬುಲಿ ಪುಂಡು ಅತ್ತ ಮಗ, ಈ ಕೋಡು ಬುಲಿ ಪುಂಡು. ಅರೆ, ಅವೇನು ಒತ್ತದು ಪಾತ್ರಲೆತ್ತ. ಒತ್ತುದು ಮಾತೆ ಬಲ್ಲ ಬಲ್ಲ. ಒತ್ತು ಒತ್ತು. ನಮಗ ನಮಗ ಆಲು ಮಗಲ ಮಗಲ ಒತ್ತು ಬಾತಿ ಏರು ಈಯನ ರಮೇಶ್ ಎತ್ತ ಆಲು ರೈಲ್ ಆಫೀಸಿಗೆ ಬತ್ತಲ್ಲ. ಈ ಬೇಲೆ ಉಂಟು ಅಂದು ಪಾಯಗತ್ತ ಮಲ್ಲಜ್ಜಿ ನನ್ನರ ಬಂದಾಗ ಎಂಕ್ಲೆನ್ ಬಾ ಬಾ. ನಿಕ್ಕುಲ್ ದಾದ ಮಂತೊಂದುಲ್ಲಾರೆ? ಈ ಒತ್ತುದು ವಾತೆ. ಅರೆ, ಉಂದು ನಿಕ್ಕಲು ಒತ್ತುದಿನಿಟ್ಟು ಪಾತ್ರ. ಮಲ್ಲಜ್ಜಿ. ಉಂದು ಸುಚ್ಚ ಬಾತುಂಡು. ಉಂದು ಮಲ್ಲೆಜ್ಜಿ ಬುಡ್ಲೆ. ಉಚ್ಚ ಮಗ. ಮಲ್ಲೆಜ್ಜಿ. ಅವು ಮಲ್ಲಂಡು ಮಗ, ಅಂದು ಮಲ್ಲೆಜ್ಜಿ. ಅಂಚತ್ ವಿಷಯ ಬುಡ್ಲೆ ಪನ್ನಿ, ನಿಕುಲ್ ತಿನ್ಲೆತ್ತ? ಒಂದುವಾ. ಎಂಕೊಂತೆ ಕಾಮೌಂಡ್ ಉಲೈಪೋದು. ಆವು ಮಗ. ನಿಕುಲ್ ನಾಷ್ಟ ಮನ್ಪುಲೆ. ಎಂಕ್ಲು ಈ ಸರ್ತಿ ನಷ್ಟ ಅನ್ಪಿನೆಟ್. ಈ ಸರ್ತಿ ಬಾರಿ ಜನ ಕಮ್ಮಿ ಉಂಡದು, ಈ ಸರ್ತಿ ಲಾಭನೇ. ಅಂಚತ್ ತಿನ್ಲೆ ಪಂದಿನಿ ಯಾನ್. ಅಂಚನ ಒಂದು ದಾಯ್ತೆ ಅದು ಇಂದೇ ನಿಂಚ ತಿಂಟ್ರುಡ್ರಪ್ಪ ನಮಗೆ. ಓ, ಆಯ್ತು, ಆಯ್ತು, ಕಟ್ಟೇರಿ ಉಂಟು ಮೀಸ ಹಾಕ್ತೇವೆ, ಮೀಸ ಹಾಕ್ತೇವೆ, ಕತ್ತೇರು ಚೂರು ಕತ್ತೇರು. ಒಂಜ ಅಂಚಪುರ ಜಿಂಪುರತ್ತವ್. ದೇವಾ, ದಾಯ್ತ ಮಗ. ನಿಕುಲ್ ದಾದ ಮನ್ಪುನ್? ದಾನೆ? ಅವೆನ್ ದಾಯ ಕಟ್ ಮನ್ ತಿನ್ನೊಂದುಲ್ಲರ್? ಇಡೀ ತಿಂದಿನ ಕರ್ಲಗು ಸುತ್ತೂರು ಸಂಗಿಸಿದಲ್ಲ ಕೊಂಡು. ಅರೆ, ಅವು ನಾರ್ಮಲ್ ತಿನ್ಪುನ್. ಮರ್ಮಲ ತಿನ್ನುವಲ್ಲ, ಎಂಕ್ಲೆ ತಿನ್ನಿರ? ನಾರ್ಮಲ್ ಅತ್ತ ಜಾವ್, ನಾರ್ಮಲ್ ಅದು ಇಂಚನೆ ತಿನ್ಪುನ್ ಪಂಡಿನ್. ಅಂದ. ಹಾ. ಎಂಕ್ಲೆ ಗೊತ್ತಾಪು ಜಬ್ಬುರ ಇಂಚಲ ನಮಗ ಎಂಕ್ಲಿತ್ತೆ ಊರುದು ಬೈದಾತ. ಅಂದ್. ಎಂಕ್ಲಿತ್ತೆ ಊರುಗೆ ನಮ್ಮ ಎಡೆ ಬತ್ತದ ಒಂಜಿ ಫೋನ್ ಅನ್ಪೋಚ ಎಂಕ್ಲಿ ಎತ್ತಿನ ಫೋನ್ ಫೋನ್ ಮನ್ಪೋಡೆ. ಅಲ್ಲ, ಸುಮತಿನ ನಂಬರ್ ಉಂಡವಾಗ. ಆ ನಂಬರ್ ಉಂಡಾಚ ಮನ್ಪುವೆ. ಸುಮತಿ ಮನ್ವ. ಅರೆ, ಅವು ತಲೆ ಪತ್ತಾತ. ಚ. ಇಂಚ ಪತ್ತೋಡು. ಅಲ್ಲ, ಒಂದು ದಾಯ್ತ ಮಗ ಬದಲೇರ ಮಾತಾಡೋದು. ಹಾ, ಉಂದು ಕರೋನಾದ ಅಲರ್ಟ್. ಅಲೆಕ್ ಕೊರೋನಾ ಆಗ್ತದೆ. ಅಲರ್ಟ್ ಅತ್ತ, ಕೊರೋನಾ ಅಲರ್ಟ್ ಪಾತಲ್ಲ. ಹಲೋ, ಹಾ ಸುಮತಿ ಉಳ್ಳಲ್ ಮತ್ತೆ. ಹಾ ಸುಮತಿ, ಹಾ ಎಂಕ್ಲೆ ಎಂಕ್ಲೆ ಎತ್ತಿ ಬೊಂಬಾಯಿಗೆ ಎತ್ತ ಮಗ. ಆಯ ರಾಮೇಶಾಗ ಬರ್ರೆ ಈ ಮಗಲ್ ಹೊತ್ತಾಳು ಆಲ್ ಬರ್ತದೆ ಅಂದ್ ಇಲ್ಲ ಹೊತ್ತಾಳು ಅಂದ್ ರೈಲು ಮಗ ಆಲ್ ಆಲ್ ರಡ್ಡು ಸರ್ತಿಗೆ ಅಕ್ಕಿಯಲ್ಲ ಮಗ ನಿನ್ನ ಮಾಮಿ ಅಂದ್. ಓ ಗಮ್ಮತ್ತು ಸಾವುದ ನನ್ನ ಅಲ್ಲೇ ಬಿತ್ತೋಡು ಹಾಕುನ ಮಗ ನಮಗ. ಅಲ್ಲ, ಕೂಲಿದ ಸಟ್ಟೆ ಅವಳು ಬೋತುನು ಮಗ, ಕೂಲಿದ ಸಟ್ಟು ಹೋತುನು ಅಂದ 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 ಅಂದ್. ಹಾ ಹಾ ಸರಿ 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 ಸರಿ. ನಾನು ಬಿಡ್ಪೆ ಅಂದ್ ಅವು ಮಗ. ಇದು ನಿಕ್ಲು ಮೂಲು ಉಪ್ಪುನ ಜಾಗೆ ಅವು ಮಗ. ಗೋರೆಗಾವ್. ನಿಜ? ಗೋರೆಗಾವ್, ಗೋರೆಗಾವ್. ಅವು ಏರೆಗಾವು. ಗೋರೆಗಾವ್, ಗೋರೆಗಾವ್. ಆ ಅವಳಿಗೆ ಉಪ್ಪುನ ದಾಯ್ತಾಗ ಮಗ. ಆ ಸೀತಾನ ಮಗ ಅಲ್ಲಿ ಮೂಲೆ ಉಪ್ಪುನೇನಾ ಅಲ್ಲೇ. ಆ ಅಡೆ ಪೋರ ಆಪುನ ಮುಲು ಅಂಚಿ ರೈಲು ಒಪ್ಪುನ ಎಂಕ್ಲೆ ಬೈಲು ಒಪ್ಪುನಕ್ಲೆ ಆಪುನ ಒಂದು. ಆ ತುಕ ಸರಿ ಅಂದ ದಿಲ್ ದಿಲ್ ಅಂಚ. ಅತ್ತ ಅಜ್ಜ, ಏನ್ ಪಂಡರ ತಾರನ ಕೂಲಿ ಒಡೆಗ ಪೋತುಂಡ್ ಬಂದ್ ಒಡೆ ಪೋತುಂಡ್. ಸಂಗತಿ ಗೊತ್ತು ಜನಕ್ಕೆ ನಮಗ. ಊರೂರ್ದು ಅಮಸರುಡು ಬಿದಾಡ್ನ ಎಂಕಲ್ ಆನಿ ಬರೋಡಿತ್ತು ನಾವು ಸೀಕು. ಹೌದು, ಕೊರೋನಾ ಬತ್ತೀನಿ. ಅಂಚ ಪಿದಾರ್ದ ಬತ್ತ ರೈಲ ಪಿಸ್ತಾಡೆ ಬಂದಾಗ ಬಲವಂಟಾಲು ಕೂಲಿದ ಸಟ್ಟು ದೀತಿ ಜೊತೆ ಯಾನು ಆಯ್ತು ಅನ್ಪುಣ ಹೇಳಿದ್ರು. ಆ ಪಕ್ಕದ ಆಯ್ತು ಅನ್ಪುಣ ಯಾನು ಹೊಂಟೆ ಅವಳು ಅವಳು ತಂಡಾಸ್ತಿತ್ತು ಬೋದು ದೀದವಲ್ಲ ಅಂದ್ ಅಲ್ಲಿ ಈ ಬ್ಯಾಗ್ ಇವರ ಮತ್ತೊಂದು ಐನೆ ತಂಡಾಸ್ತಾಡೆ ಪೋಯಲ್ಲ ಅವಳು. ಆಯ್ತನ ಈ ಬಾಯಿಗೆ ದಿಯರಾನಾಗತ್ತ ರೈಲು ಓಪನ್ ಕೂಕುಲು ಆಡ್ನಿ ಅಮಸರುಡು ಬಾಯಿ ಮುಕ್ಕುಳುದು ಇಂಚ ಉಬ್ಬೇರೆ ಫೋನಾಗ ಬದಲಾಯ್ತ ಉಂಡಲ್ಪ ಬೇಸಿನ್. ಆ ಐಕು ಬಿದ್ದು ಜಾಲು ತಂಡಸ್ತ ಗುರಿಕು ಐಕು ಬುರ್ನತ್ತ 10,000ದ ಸೊತ್ತು ಮಗ. ಫೋಟ ಹೋಗು ಜೊಂಡ ಆ ಪಕ್ಕನೆ ಕೈ ಬರ್ದೆ ಆ ಪಕ್ಕನೆ ಮಂಜಲಿ ಎರ್ದು ಉಪ್ಪು ಅಂಚ ಒಂಜಿ ತೊಟ್ಟೆಡಿ ಕಟ್ಟದು ರೈಲ್ ದಡ್ಡೆ ಬತ್ತಿನತ ಬತ್ತದ ರಾತ್ರಿ ಜಪ್ಪುನಾಗ ಈ ರೈಲ್ ಕಲ್ವೇರು ಉಳ್ಳಿರುವಂತ ಹೇಳ್ತಾ ಬೆಳದಾನೆ ಅಂತ ಅಲ್ಲಿ ಬಂಗಾರ ನೆತ್ತು ಕಾರ್ದಟ್ಟಿದೀಯ ತರ ತಟ್ಟಿ ಏರ ಬತ್ತಕೊಂಡು ತೇರು ಮಗ. ಆಗ ನನ್ನ ಬ್ಯಾಂಕ್ ಅಡವು ದಿನ ಗೊಂತಾವು. They they ಊರಿಗೆ ಮುಟ್ಟಿನ ಫೋನ್ ಮನ್ಪುಲೆ. ಹಾಲು ಕೆಪ್ಪು ಉಪ್ಪಿಯ ಇಬ್ಬ ನಿನ್ನ ಅಮ್ಮಗೆ ಫೋನ್ ಅಂತ ಐತೆ ಈ. ಚಕ್ಕೆ ನಮ್ಮ ಬೊಂಬೈದೂರಿಗೆ ಬತ್ತು ಜನ ನಮ್ಮ ಅವಳು ಊರು ದಾಖಲೆ ಫೋನ್ ಮಂತು ತಿರುಪೋಚ. ಅವು ನನ್ನ ತೆರಿಪದ. ತೆರಿಫೋನ್ ಬರ್ಚಿ, ನನ್ನ ಫೋನಾಗ ತೆರಿವು. ಅತಿ ಅಜ್ಜ, ಆ ಪೊಪ್ಪ ಬಂದಿತ್ತಿರತ್ತೆ ಅಲ್ಪರ್ದ ದೇವಸ್ಥಾನದ ಎಂಕ ಮಾತ ಒಂದು ಕನ ಇರಗ. ಅಂದು ಮಗ ಆನಿ ನಿಕ್ಕು ಜೋಕುಲು ಇಜ್ಜಾನತ. ಎಂಕತ್ತು? ಆತ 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 ನಿನ್ನ ಅಮ್ಮಗ ಜೋಕುಲು ಇಜ್ಜಾತ. ಅಂಚ ಪರಕೆ ಅಂತ ಪಾಕ ಪರಕೆ ಬರ್ತದೆ, ಪರಕೆ ಇಟ್ಬಿಟ್ಟು ನಾವು ಆಗಲತ್ತ. ಅಂಚ ಪೂರಾ ದೇವಸ್ಥಾನಕ್ಕೆ ಹೋದು ಪರ್ಸದ ಬತ್ತಂದು ಒಯ್ದ ಮಗ ಹೋಗಿ ಬುರ್ಸದ. ಅಂದ ಮಗ, ಅಂದ ಮಗ ಒಂದು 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 ಅಗೇಲ್ದ ಬುರ್ಸದ ಮಗ ಅಗೇಲ್ದ ಅವು ಒಂಡಿಯಾ ಅತ್ಕೊಂಡು ಚೂರು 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 ಇಂದ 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 ಮನದಾನಿ ಪಗೇಲ್ದ ಓಡಿ ನೋಡು. ಆ ಅಂದು ನನ್ನೊಂದೊಂದು ಸುಬ್ರಾಣ್ಯದ ಮಗ ಸುಬ್ರಾಣಿ ಸುಬ್ರಾಣ್ಯ ಗೋದಿತ್ತ ಸುಬ್ರಾಣ್ಯ ಬುರ್ಸದ ಮಗ ಅವ ಅಡ್ಡ ತುಕ ದು ಇಂಚೂರು ಇಂಚೂರು ಓನುಂಡ. ಆ ಹಾ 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 ತುಕ ಮಗ ಇಂಚಾಲಜ. ಅತ್ತ ಅಜ್ಜ, ಮಾತ ಉದ್ದ ಉದ್ದ ಬಾರ್ದೆ ನೆನ್ನೆದ ಅಡ್ಡ ಬಾರ್ದಾರ. ಅವೆಗ್ಲು ಗುರುವಾಯೂರು ಓದಿತ್ತ ಕೇರಳದ ತಡ್ಡ ಹೊಡ್ನ ಅಂಚ ಅಂಚ ಅಂಚ. ಅಜ್ಜ ಅತೆ. ಚಾಲ ಪಾತೆರ್ನ ಪೋ ಇದತ್ತ ಮಗ. ಅತಿ ಅಜ್ಜ, ಎರಡು ಉಂದುದಾದೆ ಮೂಜಿ ಮೂಜಿ. ಓ ಆ ಕನ್ನಡಕ ನಮಗ. ಅನ್ನಂದು ಮೂಜಿ ಮೂಜಿ ಕನ್ನಡಕ ದಾಯಕ್ ದಿವಂದ. ಅವು ಒಂಜಿ ದೂರದ ತುಯ್ಯರೆ ಮಗ. ದೂರದ. ಹಾ. ಕುಡಂಜಿ. ಒಂಜಿ ಮುಟ್ಟದ ತುಯ್ಯರೆ. ಕುಡಂಜಿ. ಅವ್ರು ಅಡ್ಲ ದಕ್ಕದು ನಾಡೋಡ್ಚ ಮಗ. ಅಂಚ ಅಂಚ ಅಂಚ. ಒಂದ್ ಸೆಕೆಂಡ್. ಹಲೋ, ಹಾ ಬೋಲೋ, ಯಾರ್ किधर है? ये, अरे अच्छा अच्छा. ಅವ್ವ. ये दादा टेबल ಪುಡಿ ಮನ್ಪುನ್. ಮಗ ಬಚ್ಚಿನೆ ಬಡಿ ಅನ್ಪುನೆ ಬಡಿಯಾಡವಲ್ಲ ಟೇಬಲ್. ಅಂಚತ್ತು. ವಾ. ಯಾನ್ ಕೇನ್ ಅವು ದಾಯಿಗೆ ಗುತ್ತೊಚ್ಚಿ. ಚಾಮುಲು ಅಂಚ ಅಂಚ ಪಡು ಪಡು ಪಡು. ಅತ್ ಅಜ್ಜಿ ದಾದ ಮನ್ಪುನ್. ಆ, ದೂರಂತು ದೂರಂತು ಮಗ, ಇತ್ತೆ ಕದಿನ ಬುಡ ಉಂಡು ಅಲ್ಲ. ಇದು ಇಂದ ಮಗ, ಎಂಕಿ ಎಕಡು ಬತ್ತಿ ಸಾತಿಗೆ ಮೂಲು ಕೇನ್ ಹೊಡೆದಿತ್ತೆ ಮಗ. ಒಂಜಿ ಕೊಯ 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 ಮೂಲು ಬೆಗರು ಸೆಕೆ ಅಪ್ಪುಲಾಕ ಇತ್ತಿನಿ ಅಣ್ಣ. ಇತ್ತೆ ತುಪ್ಪನ ಫುಲ್ ಚಳಿ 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 ಅಬ್ಬು ದಾಯ್ತ ಮಗು. ಅವಿ ಎಸಿ ಪಾಡ್ದನ್. ಇಜ್ಜ. ಎಂಕುಲ್ ಇಲ್ಲಲ್ಲಿ ಎಸಿ ಪಾಡುವ. ಎಸಿ ಬಾಡುವಾರ? ಹಾ. ಅಂಚ. ನಿಕುಲ್ ಇಲ್ಲಲ್ಲಿ ಎಸಿ ಪಾಡು ಜರ್. ಭಯಾನಕ ಮನಿ ಓಸಿ ಬಾಡುವ. तेरी नजर, खुशबू तेरा बदन, जादू. अरे मुन्नी, कितना लेट हो गया? जल्दी आ जाओ. ಈ ಬತ್ತನ ಮೋನೆ ತೋಜಾವು. ಏರು ಏರು. ದಾದಾ. ದಾದಾ ಅವೇ ನಿಖಿಲ ದಾದಾ ಅಂದ್ಗೆ. ದಾದಾ. ದಾದಾ ತಾಯಿ ಮನಿ ಪೂಜೆ ದಾದಾ ಅಂದ. ಅರೆ ಮರಾಠಿ. ಅರೆ ಮರಾಠಿ. ಇಜ್ಜಿ ಮಗ, ಮರಾಠಿ ಇಜ್ಜಿ. ಏ, ಸರಿ ಉಲ್ಲೆ ಮಗ, ಮರಾಠಿ ನೋಡಿ ಬೆಚ್ಚ ಬೆಚ್ಚ ಉಲ್ಲೆ. ಅರೆ. ಕೊಯ ಕೊಯ ಬೇಗಾರ್ದೆ ಬಣ್ಣ ಗಣಿ. दादा. ಓ ದಾದಾ. काना काना. ಅವು ಸುರತ್ ಕಲ್ದಂಚ. ಅಜ್ಜ, ಮುಲ್ಪ ಖಾನ ಪಂಡ ವನಸ್ ವನಸುಗ ಖಾನಾ ಪನ್ಪೇರ್. ಹಾ, ಅಂಚಾತ ವನಸ್ಸಿಗೆ ಕಾಣ. ಹಾ ಹಾ, ಮಗ ಒಂದು ಕಜಿಪುಗು. ಆ? ಕಜಿಪುಗು. ಕಜಿಪ್ಪುಗ, ಕಜಿಪ್ಪುಗು ಮುಕ್ಕ ಕಾಣತ್ತನೆ ಅಡ್ಡ ಮುಕ್ಕ. ಅರೆ ಅಜ್ಜ, ಯಾನರೇನ್ ಲವ್ ಮಂತೊಂದುಲ್ಲೆ? ಹೌದಾ? ಅವಂತ ಮಗ, ಈ ದುಂಬು ಸಪೂರ ಇತ್ತ ಮಗ. ಒಂದು ಈತ ಈತ ತೋರಾತ ನಿಂಚ. ಅರೆ, ಅವು ಮಮ್ಮಿ ಮೋಟಿ ಅತೆ. ಅಂದ ಅಂಚೆನತ ನನ್ನ ತೋರ ಹೊಡ್ಚ. ಲವ್ ಮಂತೊಂದುಲ್ಲ ಪಂಡತೆ ಯಾನು. ಎಂಚ? ಇಂಕು ಲವ್ ಮಂತೊಂದುಲ್ಲ, ಇಂಕ ಔಟ್ ಸೈಡ್ ಪೋಡು. ಅಂದ ಮಗ. ಹಾ. ನಿನ್ನ ಅಮ್ಮೇಲ ಅಂಚೆನೆ ಮಲ್ತಿನೆತ ಮಗ. ನಿನ್ನ ಅಮ್ಮ ತಾನೆ ಲವ್ ಮಲ್ತಿನೆತ ಮದಿಮೆ ಆಯ್ನೆ ಎಂಕು ಗೊಂತುಜ್ಜ ಇತ್ತ ಈಲ ಅಂಚೆನೆತ. ಯಾನ್ ಲಂಚ? ಮಗ ಅಂದ ಸತ್ಯ ಪನ್ಪೆ, ಎಂಕುಲು ಉಂಡತ ಎಂಕುಲು ಮದಿಮೆಗ್ ದುಂಬು, ಮದಿಮೆಗ್ ದುಂಬು ಯಾನ್ ಮಲ್ಲ ಮೋನೆ ತೂತಾನೆಯ. ಮದಿಮೆ ದುಂಬು ಮೋನೆ ತೂತಿಜಿ, ಮದಿಮೆದ ಮಂಟ ಪಡೆತ ಮಲ್ಲ ಮೋನೆ ತೂಯಿನಿ ಯಾನಿ. ಅರೆ, ಈರಿಗೊಂತೆ ದುಂಬು ತೂತೊಲಿ ಅತ್ತ. ದುಂಬು ತೂತುಂಡ ನೀ ಏರ್ ಆಪುನಿ ಅಂಚ ಆಯ್ನತ. ಎಂಕುಲು ಆನಿ ತೂಯಿನೆಡ್ದವರ ಇತ್ತೆ 30 ವರ್ಷ ಆಂಡ ಇತ್ತೆಲ ಮೋನೆ ಮೋನೆ ತೂವೊಂದುಲ್ಲ. ಇತ್ತೆ ಒಂಜಿ 4 ದಿನ ತಿರ್ಗ್ಯಾರ ಬಾರ ಮದಿಮೆ ಆಪಿನ ದುಂಬೆ ಓಲೋಲು ಮೋನೆ ತೂಪುನೆ ಬುಡು ಸೈಯಾಡಿ ಅನ್ನ ಪಣ್ಣು ನನ್ನ ಬಕ ಆಕಲಿ ದಾದನ ಮಲ್ಪೇರ ಅವ್ರು ದೆಪ್ಪೇರು ಬೊಡ್ಚಿ. ಅಂಚ ಮೋನೆ ತೂಪುನ ಬುಡು. ಅಂಚ ಪೂರ ಪೋದು 4 ತಿಂಗಳ ಆಡ್ನ ಆನನ ಮೋನೆ ಅಂಚಿ, ಪೊನ್ನ ಮೋನೆ ಇಂಚಿ ಬದಲು ದಾಯ್ತ ನಾವು ಇಂಚಿ ನಾವು. ಡೈವರ್ಸ್. ಅವು ಪೂರ ಕೊರ್ಪೇರು ಗತ್ತ. ಅವು ಬಲ್ಲಿ ಮಗ ಅಂದ ನಿಖಿಲ್ ಇಂಚ ಇಂಚ ಮೋಕೆ ಮಂತದ್ದು ಪೋಪರತ್ತ ನೆತ್ತ ಬೇನೆ ಬೇಜಾರು ನಿಕ್ಲೆ ಗೊತ್ತು ಪೂಜಿ. ಅಪ್ಪೆಮ್ಮಗ ಬೇಜಾರು ಉಪ್ಪುನು. ನಿಕ್ಲೆಗೆ ಈ ಬೇಜಾರು ಏಪ ಗೊತ್ತಾಪುನು? ಎಲ್ಲ ನಿಕ್ಲೆಗೆ ಮದಿಮೆ ಅದು ನಿಕ್ಲೆಗೆ ಒಂಜಿ ಬಾಲೆ ಪುಟ್ಟುದು. ಆ ಬಾಲೆ ಇಂಚಿನ ಓಲಾ ಪೋದು ಏರೇನಾ ಒಂಜಿ ಲವ್ ಮಂತದ್ದು ಇಲ್ಲಡೆ ಬಾತದು, ಯಾನ್ ಮದಿಮೆ ಆತದು ಇಲ್ಲದ ಬಾಕಿಲಿ ಬಾತು ಉಂತುನಾಗ ನಿಕ್ಲೆಗೆ ಬೆಚ್ಚಾಪುನು ಮಗ. ಅಪಗ ನಿಕ್ಲೆಗೆ ಎನ್ನುಂಡು ಆನಿ ಎನ್ನ ಮೇರೆಗ್ಲ ಇಂಚೆನೇ ಬೆಚ್ಚಾದುಪ್ಪು. They. ಓ. ಆಲೆ ಆಯನ ಮದ್ಮೆ ಆಪೆ ಪಂಡಳತ ಆಯೆ ವಾ ಜಾತಿ ದಯೆ ಆಯೆ ನಮ್ಮ ಬರಿತಾನ? ಆಯೆ ಇತ್ತೆ ಜಾತಿ ಗೀತಿ ದಾಲಜ್ಜಿಯ. ಬರಿತೆಲ ಜಾಯ ನಮ್ಮ ಬರಿತೆ ಎತ್ತಿ. ಬಕ ಬಕ. ಉಂಬಲ್ಲ ಇಲ್ಲ ಬರಿತೆ. Are you planning to complete your home with new electronic items? Your ultimate destination is here, LG Best Shop. World's best brand LG's wide range products are under single roof. We have wide collections of newly introduced LG OLED TV series, water purifiers, air conditioners, washing machines, refrigerators. At unbelievable price and quality. LG Best Shop is best. Have a visit. LG Best Shop near City Center Mall, KS Rao Road, Mangaluru.